ಯಾನಿನಿ ಪೋಯ್ನಿ ಕಾರ್ಲಾಡಿಪ್ಪುನಂಚಿತ್ನ ಫೇಮಸ್ ಮೀನ್ದವನಸ್ದ ಹೋಟೆಲ್ ಅವೇ ಹೋಟೆಲ್ ಚಾವಡಿಗ್ ಯಾನ್ ಆಕ್ಚುಲಿ ಅಂತ ಬೇಗನೆ ಪೋದಿತ್ತೆ ದಯಪಣ್ಣ ಮಧ್ಯಾಹ್ನ ಪಡ್ತುಗಂತ ಮೂಲು ಹ್ಯಾವಿ ರೆಶ್ ಆಪುಂಡು ಮುಲ್ತ ಮೀನ್ದ ಫ್ರೈ ಅಂತೂ ಸೂಪರ್ ಆಪುಂಡು ಅಂಚನೆ ಯಾಪನಗ ಕೊಕ್ಕರ್ ಮಾಂಜಿ ಡಿಸ್ಕೋ ಬಂಗುಡೆ ಫ್ರೈ ಆವೊಂದಿತ್ತುಂಡು ಸೊ ಯಾನ್ಲ ಮೀನ್ದ ಉನಸ್ಗೆ ರೆಡಿ ಆಯ ಬಾರದ ಇರೇಟ್ ಅಂತೂ ಮೀನ್ದ ಉನಸ್ ಮಲ್ಪರೆ ಸೂಪರ್ ಆಪುಂಡು ಸೊ ಪೋಯ್ಲೆಕ್ಕನೆ ಉಪ್ಪಡು ಅಂಚನೆ ಒಂಜಿ ಚಟ್ನಿ ಅಂಚನೆ ಒಂಜಿ ತರಕಾರಿದ ಸುಕ್ಕಲ ಪಾಡ್ಯರು ಸೊ ಫೈನಲಿ ನಮ್ಮ ಬಾಯ್ಲ್ಡ್ ರೈಸ್ ಲ ಬತ್ತುಂಡು ಸೊ ಯಾನೆಪ್ಪಲ ಬಾಯ್ಲ್ಡ್ ರೈಸೇ ಗೆತ್ತೊನ್ನು ಸೊ ಬಾಯ್ಲ್ಡ್ ರೈಸ್ ದೊಟ್ಟಿಗೆ ಬತ್ತುಂಡು ನಮ್ಮ ಬೆಚ್ಚ ಮೀನ್ದ ಸಾರು ಸೊ ಉಂದ್ಲ ಮಸ್ತ್ ಶೋಕ ಆದಿತ್ತುಂಡು ಯಾನಿನಿ ಮೂಲು ಆರ್ಡರ್ ಮಲ್ದನು ಒಂಜಿ ಮಲ್ಲ ಡಿಸ್ಕೋ ತವಾ ಫ್ರೈ ಸೊ ಉಂದ್ಲ ಬತ್ತುಂಡು ಸೊ ಉನಸ್ ಅಂತೂ ಸೂಪರ್ ಆದಿತ್ತುಂಡು ಮೀನ್ದ ಫ್ರೈ ಆವಡು ಅಂಚನೆ ಮೀನ್ದ ಸಾರು ಆವಡು ಸಖತ್ ಟೇಸ್ಟ್ ಆದಿತ್ತು ಮೀನ್ದ ಮುಳ್ಳೊಂಜಿ ಬಿಡ್ದು ಬೊಕದಾಲ ಬಿಡ್ತುಜಿ ಅಂಚನೆ ಮಧ್ಯಾಹ್ನ ಪಡ್ತುಗಂತ ಮೂಲ ಹ್ಯಾವಿ ಕ್ರೌಡ್ ಇಪ್ಪುಂಡು ಈ ಹೋಟೆಲ್ ಬತ್ತದ ನಮ್ಮ ಕಾರ್ಕಳ ಆನೆಕೆರೆ ತಲಪ ಇಪ್ಪುನು ಏರ್ಪುರ ಈ ಹೋಟೆಲ್ ಚಾವಡಿಗೆ ವಿಸಿಟ್ ಮಲ್ದರ್ ಕಮೆಂಟ್ ಮಲ್ಪಲಿ ಅಂಚನೆ ವಿಡಿಯೋ ಇಷ್ಟ ಆದಿತ್ತಂಡ ಫಾಲೋ ಮಲ್ಪಲಿ.